Hello, Namaskara Matarigla. Welcome back to the channel. Ini Tanishna birthday da dina. Ini anite kande onji 20 kala atun time ite video start maltondulle. Pura smart watch undate aina pura smart watch pura ಚಾರ್ಜ್ ದೀದು ಅಲ್ಪನೆ ದಕ್ಕದು ಬಿಡುತ್ತೆ ಮುಳಿತೆ ಹಾಸಿಗೆ ಹಿಡ್ದು ಪೋತೆ ಅಂದೆತ್ತದು ಒಂದುಲ್ಲೆ ಒಂಜೆ ಬಾಲೆ ಶಾಲೆಗೆ ಪೋತೆ ಚಾಕ್ಲೇಟ್ಸ್ ಮಾತ ಪತ್ತೊಂದು ನಮ್ಮ ಪೂರ ಎಲ್ಲಿಯೋ ಪುನಗ ಕಲರ್ ಡ್ರೆಸ್ ಇತ್ತಂಡು ಬರ್ಡೇಗಂದೆ ಕಾತೊಂದಿತ್ತ ಎಂಕೋ ಚಾನ್ಸ್ ಇತ್ತಿಜಿ ದಾಯಪಂಡ ಎನ್ನ ಬರ್ಡೇ ಏಪ್ರಿಲ್ ಅತೆ ಏಪಲ ರಜೆ ಏನೇ ಗೋರಾಲ ಶಾಲೆಡ್ ಕಲರ್ ಡ್ರೆಸ್ ಪಾಡೋರು ಚಾನ್ಸೇ ತಿಕ್ಕಿದ್ಜಿ ಬರ್ಡೇಗೂ ಫ್ರೆಂಡ್ಸಿಗೆ ಚಾಕ್ಲೇಟ್ಸ್ ಕೋರೆಲ್ಲ ಚಾನ್ಸ್ ತಿಕ್ಕಿದ್ಜಿ ಹಾಲಿಡೇ ಟೈಮ್ ಹಿಡಿತೀನಿ ತನಿಷ್ಕ್ ಕರೆಕ್ಟ್ ಶಾಲೆ ಸ್ಟಾರ್ಟ್ ಆಪುನ ಮಂತ್ ಡೇ ಆಯ್ನ ಬರ್ಡೇ ಇನ್ನು ಈ ಚಾಕ್ಲೇಟ್ಸ್ ಪೂರ ಪತ್ತೊಂದು ಕಾಂಡೆ ಲಕ್ಕಿ ಕೂಡಲೇ ಪಂಡೆ ಆಯ್ನ ಬಾಲೆ ಲಕ್ಕು ಬಾಲೆ ಇನ್ನೀರ್ನ ಬರ್ಡೇ ಐತೆ ಫ್ರೆಂಡ್ಸಿಗೆ ಪೂರ ಚಾಕ್ಲೇಟ್ಸ್ ಕೋರ್ರೆ ಉಂಡತ್ತೆ ಬೇಗ ಲಕ್ಕಲೆ ಪನಿ ಕೂಡಲೇ ಟಕ್ಕನ್ ಲಕ್ಕಿ ಫುಲ್ ಖುಷಿ ಆಯ್ಗ ಬೊಕ್ಕ ಪನೊಂದು ಇತ್ತೆ ಇನ್ನು ಯೋಗ ಉಂಡುಕೆ ಯೋಗ ಸೋಮವಾರ ಕಲೆಗೆ ಯೋಗ ಮಲ್ಪಾವೇರು ಅಪ್ಪಗ ಆಯ್ತ ಲೀಡರ್ಲೆ ಆಯ್ನೆಗೆ ಸೊ ಅಂಚ ಫುಲ್ ಜೋಶುಡು ಇನ್ನು ಬರ್ಡೇ ಚಾಕ್ಲೇಟ್ಸ್ ಕೊರ್ರೆ ಉಂಡು ಯೋಗದ ಲೀಡರು ಅಂಚ ಪೂರ ಫುಲ್ ಖುಷಿ ಇಟ್ಟು ಪೋತೆ ಖುಷಿ ಇತ್ತಂಡ ಆಡಿ ಏಪಲ್ಲ ಇಂಚೆನೆ ತೆಲ್ತು ಒಂದು ಖುಷಿ ಇಟ್ಟು ಪೋಡ ಅವೇ ಐತೆ ಮಾತ ಪೇರೆಂಟ್ಸ್ಗಳ ಇಷ್ಟ ಇನ್ನು ಬರ್ಡೇ ಸೆಲೆಬ್ರೇಷನ್ ಅಂತ ದಾಲ ಮನ್ಪುಜ ಡ್ಯೂ ಟು ಸಮ್ ರೀಸನ್ ಮೇ ಬಿ 2-3 days ಆಯ್ಬುಕ್ಕ ಮಲ್ಪುನಂಚಿನ ಪ್ಲಾನ್ಸ್ ಉಂಡು ಗೊತ್ತುಜಿ ಬಟ್ ಇನ್ನಿ ಸೆಲೆಬ್ರೇಷನ್ ಇಜ್ಜಿ ಅಂದ್ರೆ ಟೆಂಪಲ್ಗೆ ಲೆತ್ತೊಂದು ಪೋಪೆ ಏನಿತ್ತೆ ಬಯ್ಯಾನಾಗ ದೇವಸ್ಥಾನಕ್ಕೆ ಪೋಪೈತೆ ಅಪ್ಪಗೊಂಚೂರು ಲೈಟ್ ಅದು ವಿಡಿಯೋ ಮಲ್ಪುವೆ ಕೈನಿತ ವಿಡಿಯೋ ಒಂಚೂರು ಮಲ್ಪುಗನ ಇತ್ತೆ ಯಾನು ಒಂದು ಕಜಪು ಪೂರ ಆತಜಿ ಅರ್ಧ ಹದ ಮಲ್ಪರೆ ಮಾತ ಬಾಕಿ ಉಂಡು ಹದ ಮಲ್ಪುನ ಹಿಡ್ದು ಮುಲ್ಕಾಟ್ ಪೂರ ಸರಿ ಮಂತದ್ದು ಪೂರ ಸೆಟ್ಟಿಂಗ್ ಪೂರ ಮಲ್ತದ್ದು ಬೇಗ ಕೆಲಸ ಮಲ್ತದ್ದು ಮುಗಿಪ್ಪುಗ ಆಂದುಲ್ಲೆ ದಾಯಪಂಡ ತನಿಷ್ನ ಬರ್ಡೇ ಬರ್ಪುನ ಕಾರಣನ ಗೊತ್ತುಜಿ ಒಟ್ಟು ಬೇಗ ಫಿನಿಶ್ ಮಲ್ತದ್ದು ಕುಲ್ಲುಗ ಆಂದುಲ್ಲೆ ಸೊ ಕೀಪ್ ವಾಚಿಂಗ್ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜೋಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಕ್ಲಿಯರಾಗಿ ತೋಜೊಂದುಲ್ಲೆ ತನಿಕಲಿಗೆ ಅವು ಲೈಟ್ ಆಫ್ ಮಲ್ತದೆ ಅವು ಲೈಟ್ ಪಾಂಡ ಉಂಡತೆ ಅಲ್ಪ ಮುಲ್ತ ಲೈಟ್ ಪಾಡ್ದೆ ಅವು ಲೈಟ್ ಬಲ್ಪುಗೆ ನಮೂನೆ ತೋಜುಜಿ ಮುಲ್ ಸರಿ ಮಲ್ಪನಾಗ ಮೊಬೈಲ ಮೂಲೆ ಇತ್ತಂಡು ಅಲ್ಪ ಕಾಟದ ಮಿದ್ದಿದ್ದು ಅಡಿಗೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೆ ಓಕೆ ಲೆಟ್ ಮಿ ಡೂ ಮೈ ವರ್ಕ್ ಆಜಿ ಗಂಟೆಗೆ ಟೈಮ್ ಉಂಡು ಆಜಿ ಗಂಟೆ ಅವನು ಬತ್ತೀನಿ ಮಾತ್ರ ಏನು ಬೇಗ ದೀಪ ಬತ್ತಾಯ ಬ್ಯಾಕ್ ಗ್ರೌಂಡು ಎನ್ನ ಮಗೇನ ಒಂಚಿ ಟಿವಿದ ಶಬ್ದಡ ಆಯ್ಜಿಡಿ ದಿನ ಹೈ ವಾಲ್ಯೂಮ್ ಎಲ್ಲ ಪಿದಾಡ್ದ ದೀಪ ಮಾತ ಪತ್ತದಾಂಡು ಬೇಗನೆ ಪಿದಾಡ್ಯ ಕೊಡೆ ಒಂಜಿ ಪತ್ತೊಂದು ಬರ್ಸ ಬರ್ಪುನ ಇಜ್ಜಿ ಬಟ್ ಇವಾ ಟೈಮ್ ಮುಗಲ್ ಅಪ್ಪುನ ಬರ್ಸ ಬರ್ಪುನ ಪನರೇನೆ ಸಾಧ್ಯ ಇಜ್ಜಿ ಅಂಚಾದು ಕೊಡೆ ಪತ್ತೊಂದು ಎಲ್ಲ ಪಿದಾಡ್ವ ಓ ದೇವಸ್ಥಾನಕ್ಕೆ ಹೋದಿಲ್ಲೆ ಪಂಟ ಇತ್ತೆ ಪನ್ಪುಜಿ ನಿಕುಲ್ ವಿಡಿಯೋ ತೂಲೆ ಎಂಕುಲ್ ಓ ದೇವಸ್ಥಾನಕ್ಕೆ ಹೋದಿಲ್ಲ ಅಂತ ಗೊತ್ತಾಪು ನಿಕುಲ ಬಲೆ ಪೋಯ್ ದೇವಸ್ಥಾನಕ್ಕೆ ಹೋದು ದೇವೇಡ ಸರಿ ಕೈ ಮುಗಿದು ನಟದ ಮಾತ ಬರ್ಕಾಕ್ಲಿಲ್ಲ ಓಕೆ ಲೆಟ್ಸ್ ಗೋ அம்மா இருக்கு ஜஸ்ட் பண்ட இங்கு ஜಸ್ಟ್ ತೋಜುಂಡು ನೀರು ಡ್ರಾಪ್ಸ್ ಪನಿ ಪುನಃ ತೆರಿಲ್ಲ ಅವ್ರ ಅಡ್ಡು ಒರಿದಿನ ಬೂರಿನ ಅಂತಿರ್ತು ಬರ್ಸ ಬರೋಂದಿರ್ಚಿ ಬಾಲ are you blessed now from God I don't know ಈ ಒಡೆ ಪಿರ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ನಾ ಇಂಚಿ ಬಲ ಅಣ್ಣ ಇರ್ಬೋಯರ ಕೇಳಲ್ಲ ಪೋಯ ತೂ ಲಗೆ ಅಣ್ಣ ಅಲ್ಲ ಒಂದು ಡಾಗ್ಲ ಅಲ್ಪ ಒಂಜಿ ಡಾಗ್ ಎನ್ನ ಮಗೆ ಪನ್ಪುನು ದೇ ಆರ್ ಕಸಿನ್ಸ್ ಅಂದು ನಾನ್ಸೆನ್ಸ್ ಮುಗ್ಗಿಡ ಓವು ಒಂತು ಬುಟ್ಪೆ
ಬುಟ್ಟೆ ಪ್ರಸಾದ ಒಳಗೆ ಇಟ್ಟು ಬರ್ತೀನಿ ಪಿರ ಏರಿದ್ಯಾವು ಅಂಚಿ ತಿರ್ಗದು ತನಿಷ್ ಬತ್ತೆ ಕಂತನ ಬಾಲಕಿ ತನಿಷ್ ಸಚ್ ಸ್ಟುಪಿಡ್ ಕನ್ನಡನಾ ನೋ जोक मन परे पुरसोतीची की करू जोक आते रियल दादा अंकल तनिष बला उलाई बला आ कुशिन बुडू बाले बाले कुशिन बुडा वा अन्य ಒಂಜಾಂಡಲಕ್ಕೆ ಇನ್ವೇನಾ ತನಿಷ್ ಕುಶಿನ್ ಬುಡು ಅಮ್ಮ ಯಾನು ಒಂಜಿ ಕೈಟ್ ಮೊಬೈಲ್ ಪತ್ತು 1 ಗಂಟೆ ತುಲೆ 7 o'clock ಆತನು ಕರೆಕ್ಟ್ 7 o'clock ಇಂಕುಲ್ ಪೋನಾಗ ಆರಾಮದಿತ್ತ ಅವಳೇ ಒಂಜಿ 40-45 minutes ಇತ್ತ ನಂದು ದೇವಸ್ಥಾನ ಆದ್ಮೇಲೆ ಆನೆ ಸುತ್ತು ಬತ್ತಿದ ಮೇಲೆ ಆನೆ ಕೈ ಮುಗಿದು ಒಂತೆ ಪೊರ್ತು ಕುಲ್ಲುದು ಮಾತ ದೇವಸ್ಥಾನ ಬತ್ತ ಇರ್ವೆಲ್ಲ ತನೀಶ್ ಅಭಾಷಕ್ಕೆ ಒಂದುಂಡು ಆ್ಯಕ್ಚುಲಿ ತನಿಷ್ನ ಒಂಜಿ ಪಾಸ್ಪೋರ್ಟ್ ಸೈಜ್ದ ಫೋಟೋಲ ಬೋರ್ಡ್ ಇತ್ತಂಡು ಅವೆಲ್ಲ ದೆಪ್ಪಾದೇ ಇಲ್ಲಾಗ ಬತ್ತ ಫಿನಿಶ್ ಮಲ್ತು ಬತ್ತ ಓ ಕೆಲಸ ಎಲ್ಲ ಪೆಂಡಿಂಗ್ ಓ ಒಂಜಿ ಜೆರಾಕ್ಸ್ ಇತ್ತಂಡು ಆಯ್ನ ನೋಟ್ಸ್ಗೆ ಸ್ಟಿಕ್ ಮಲ್ಪರೆ ಉಂಡು ಅವನ್ನೇ ಅನ್ನನಲ ಪ್ರಿಂಟ್ಔಟ್ ದೇದಿನಿ ಇಜ್ಜಿ ಶಕ್ ಏಪ ಮಲ್ಪೆನ ಬೇಲೆಂತೂ ಓಡಿತ್ತೆ ಕಡಪ ಹೊಡೇರೆ ನಂಡಲೆನ ಕುಜಲ್ ತಿಕ್ಕೊಳ್ದು ತನಿಷ್ ಕ್ಯಾನ್ ಯು ಪ್ಲೀಸ್ ಗೆಟ್ ಇನ್ ಲುಕ್ ಎಟ್ ದಿಸ್ ಲೇಡಿ ಅಲ್ಲ ಸ್ಟಾರ್ಟ್ ಆಂಡ ಮ್ಯಾಡ್ ಬುಡು ತನಿಷ್ ಆಯ್ತಾ ಬೇಟ ಒಂದುಂಡು ಟೈಮ್ ಟು ಲೂ ಇಜ್ಜ ದೂರ ದೂರ ಏ ಏ ದೀಪದ ಎಣ್ಣೆ ಬರ್ಪುನು ಆಯು ಮ್ಯಾಟ್ ಖುಷಿ ತುಕ ಮೋನೆ ತುಕ ನಿನ್ನ ಅವು ಸೋಪುಲ್ಲ ತಿನ್ಪುಂಗೆ ಮೀಪನಾಗ ಅಂದು ಸೋಪು ಶಾಂಪು ಪೂರ ಐಕ್ ಒನಸ್ ಟೇಸ್ಟ್ ಇಜ್ಜಿ ಸೋಪು ಶಾಂಪು ದೀಪದ ಎಣ್ಣೆ ಪೂರ ರುಚಿ ಚಪ್ಪಲು ಟೇಸ್ಟಿ ತುಲ ಆಯ್ತಾ ಮುಸುಂಟು ತುಲಗೆ ಅಲ್ಲ ಅಲ್ಲ ಯಮ್ಮಿ ಅದುಂಡು ಯಮಿ ದೀಪದ ಎಣ್ಣೆ ಯಮಿ ಅದುಂಡು ಅತ್ಯ ಯಾ ದೀಪ ಒರ ತಾಗದುಂಡು ಐತೆ ఒక ಸುದ್ದಿಗ್ ಪೋದಿತ್ತು ಜೊಂಜಿ 4 ದಿನ ಪಿರೈತೆ ಸ್ಟಾರ್ಟ್ ಆತುಂಡು ಐಕೆ ಎಣ್ಣೆ ಇಷ್ಟ ನನ್ನ ಆಯ್ತಾ ಒನಸಿಗೆ ನಮ್ಮ ದೀಪದ ಎಣ್ಣೆ ಚುರ್ಮಿ ಸೋತು ಕೊರ್ಕ ಬೊಕ್ಕ ದಾದನೆತ್ತ ತೂಲಗೆ ತೂಲ ಕೇಳಿ ಕರೆಕ್ಟ್ ತೂತಾಗಿ ಬೊಕ್ಕ ನೀರಿಗೆ ಪೋಪಿ ಪರ್ಪಿನದೆ ಕಾಣ್ಪುಂಡಿ ಅತ್ಲು ಬಾಲೈಕ್ ಬೆಚ್ಚಾಪುಣತ್ತ ಹೊರ ಪೋದು ಬಾಯಿನ ನೀರಿಗೆ ದೀಪುನು ಬೊಕ್ಕ ದೀಪ ಪುಟ್ಟುಂಡ ತೂ ಅತ್ತಾವು ದಾದಾ ಜೋಪುಲ್ ಕಾಲ್ಕಿನ ಸೊಪ್ಪು ತುಕ ದಾಡ ಮಲ್ಪುಂಡು ಮೆಲ್ಲ ಅಲ್ಲ ಏನು ಬತ್ತೀರಿ ಖುಷಿ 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 ಚೇಸ್ ಅಟ್ಯಾಕ್ ಅಟ್ಯಾಕ್ ಲೆಜ್ ಚೇಸ್ ಅಟ್ಯಾಕ್ ಖುಷಿ ಪೊಕ್ಕಡೆ ತಾಕಲೆ ಕಲ್ಪುಂಡ ಒಕ್ಕ ಹೊರ್ಚಿ ಖುಷಿ ಶೂ ಬತ್ತುಂಡು ಖುಷಿ ಖುಷಿ ಶೂ ಬತ್ತುಂಡು ಮಮ್ಮ ನಮ್ಮ ನಮ್ಮ ಅಪ್ಪನ ಗೊಂಪು ಬಾಪು ಅದು ನಮ್ಮ ಅಪ್ಪನ ಗೊಂಪು ನಾನೇತ ರೌಂಡ್ಸಾ ವಾಕಿಂಗ್ ಅಮ್ಮ ಸರಿ ಬಲೆ ಅಣ್ಣ ಉಲ್ಲೈ ಬಲೆ ಏ ದಾದಾ ಈ ನಮ್ಮ ಬರ್ಡೇಗೆ ಅಮ್ಮಗೊಂಜಿ ಟ್ರೀಟ್ ಇಜ್ಜ ಬಾಲೆ ಟ್ರೀಟ್ ಓಲ್ದಿತ್ತ ದಾದನು ಉಪ್ಪು